Hello everyone, welcome to Kichucooks. ini ನಾನು ಲಿವರ್ದ ಪೆಪ್ಪರ್ ಡ್ರೈ ಮಾಡ್ಕೊಡೊಂದುಲ್ಲೆ ಮಸ್ತ್ ಸ್ಪೆಷಲ್ ಆದುಂಡು ತೂಲೆ ಎನ್ನ ವಿಡಿಯೋ ಫುಲ್ ತೂಲೆ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಕಮೆಂಟ್ಸ್ ಮನ್ಪುಲೆ ಶೇರ್ ಮನ್ಪುಲೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ತೂಲೆ ಮಸ್ತ್ ಸೂಪರ್ ಆದ ಚಿಕನ್ ಲಿವರ್ ಪೆಪ್ಪರ್ ಫ್ರೈ ಮಸಾಲ ರೆಡಿ ಆತಂದೆ ತೂಲೆ ಫ್ರೆಂಡ್ಸ್ ಭಾರಿ ಬರ್ಸ ಉಂಡು ಜೋರು ಬಸ್ ನಿಂತು ಒಂದು ಬಸ್ ಇತ್ತೆ ಒಂಜಿ 300 ಗ್ರಾಮ್ಸ್ ಲಿವರ್ ದೆತ್ತೊಂದೆ ನೆತ್ತ ಲಿವರ್ ಪೆಪ್ಪರ್ ಡ್ರೈ ಮನ್ಪುಗ ಬಾಣಲೆ ದೀತೆ ನೆಕ್ 1 ಸ್ಪೂನ್ ತುಪ್ಪ ಪಡ್ಗ ಚೂರು ಇತ್ತೆ ಒಂಜಿ ಈರುಳ್ಳಿ ಪಡುವೆ ಈರುಳ್ಳಿ ಕೆಂಪಾಯಿನೆಟ ಫ್ರೈ ಮನ್ಪುಗ ಕ್ಲೀನ್ ಮಂತದ್ದು ಕಟ್ ಮಂತಿದ್ದನ್ನ ಚಿಕನ್ ಲಿವರ್ ಪಾಡೊಂದಿಲ್ಲ ಸೋಕುಡು ಫ್ರೈ ಮಾಡ್ತದ ನೆಕ್ಸ್ಟ್ ಅರ್ಧ ಲೆಮನ್ ಪುಂಟದ ಚೂರು ಮಂಜಲ್ ಪಡ್ಗ ಚೂರು ಉಪ್ಪು ಶೋಕುಡು ಮಿಕ್ಸ್ ಮಾಡ್ತದ ನೆಕ್ 1 ಸ್ಪೂನ್ ದಾತ ಖಾರ ಪೌಡರ್ ಕಾಲ್ ಸ್ಪೂನ್ ದಾತ ಜೀರಾ ಪೌಡರ್ ಅರ್ಧ ಸ್ಪೂನ್ ದಾತ ಧನಿಯಾ ಪೌಡರ್ ಕಾಲ್ ಸ್ಪೂನ್ ದಾತ ಪೆಪ್ಪರ್ ಶೋಕುಡು ಮಿಕ್ಸ್ ಮಾಡ್ಬೇಕ ಮುಖ ಚೂರು ಶುಂಠಿನ ಬೆಳ್ಳುಳ್ಳಿಲ ಪೇಸ್ಟ್ ನೆಕ್ ಕಾಲ್ ಗ್ಲಾಸ್ ನೀರು ಪಡ್ದು ಒಂದು 10 ಮಿನಿಟ್ಸ್ ಶೋಕುಡು ಬೇಯ್ಪಗ ಒಂದು ಬೇಯಡ್ ನೆಕ್ ಕಾಲ್ ಸ್ಪೂನ್ ದಾತ ಗರಂ ಮಸಾಲ ಪಡ್ಗ
ಬೊಕ ಪಿರ 2 ಸ್ಪೂನ್ ಪೆಪ್ಪರ್ ಒಂದು ಪೆಪ್ಪರ್ ಡ್ರೈ ಆಯ್ನೆಟ ಪೆಪ್ಪರ್ ಪಡ್ದ ಒಂದು ಶೂಕುಡು ಫ್ರೈ ಮಾಡ್ತದ ಇದು ಚಿಕನ್ ಲಿವರ್ ಶೋಕುಡು ಬೇಯ್ದಳು ಇದು ಪೆಪ್ಪರ್ ಪಾಡ್ನಾಗ ಮಸ್ತ್ ಖಾರ ಹಾಕೊಂಡು ತಿನ್ಯಾರೆ ಏಕ್ 1 ಸ್ಪೂನ್ ದಾತ ಕೊಕೊನಟ್ ಆಯಿಲ್ ಪಡ್ಗ ಫೈನಲ್ ಆದ ಕೊತ್ತಂಬರಿ ಸೊಪ್ಪು ಒಂದು ಆಪ್ಷನ್ ಪುದೀನ ಇತ್ತನ್ನ ಪಾಡ್ಲೆ ಹೆಚ್ಚನ ಬೊರ್ಚೆ ಒಂದು ನಿಮಿಷ ಲಿಡ್ ಮುಚ್ಚಿದು ಬೇಪಗ ತುಲೆ 2 ನಿಮಿಷ ಶೋಕುಡು ಬೇಯ್ದು ತುಲೆ ಡ್ರೈ ಆದ ಮಸ್ತ್ ಸೂಪರ್ ಆದ ಬೇಯ್ದನ ಅವನ ಆಫ್ ಮಾಡ್ಬೋದು ಮಸ್ತ್ ಸೂಪರ್ ಆದ ಲಿವರ್ ಪೆಪ್ಪರ್ ಡ್ರೈ ರೆಡಿ ಆತಲ್ಲ ಫ್ರೆಂಡ್ಸ್ ನಿಗ್ಲೆ ಇಷ್ಟ ಒಂದು ಲೈಕ್ ಕೊರ್ಲೆ ಶೇರ್ ಮನ್ಪಲೆ ಕಮೆಂಟ್ಸ್ ಮನ್ಪಲೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಎಡ್ಡೆ ರೆಸಿಪಿದೊಟ್ಟಿಗೆ ಪಿರ ಬರ್ಪೆ ಬಾಯ್